ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/2/23. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಬೊಲ್ಪುಗು ಬೊಲ್ಪುಗಳಕದು ಬಾಬಾಗ ಗುಡ್ ಮಾರ್ನಿಂಗ್ ಪನ್ಲೆ. ಜ್ಞಾನದ ಚಿಂತನೆಡುಪ್ಪುಲೆ, ಅಪಗ ಖುಷಿತ ನಶೆ ಇರುಂಡು. ಪ್ರಶ್ನೆ: ಅಕ್ಯುರೇಟ್ ನೆನಪು ಒವ್ವಾದುಂಡು, ಅಕಲ್ನ ಲಕ್ಷಣದಾದುಂಡು? ಉತ್ತರ: ಮಸ್ತ್ ಧೈರ್ಯ ಗಂಭೀರತೆ ಬೊಕ್ಕ ತಿಳುವಳಿಕೆಡ್ದು ಬಾಬನು ನೆನಪು ಮಲ್ಪುನನೆ ಅಕ್ಯುರೇಟ್ ನೆನಪಾದುಂಡು. ಏರು ಅಕ್ಯುರೇಟ್ ನೆನಪುಡುಪ್ಪೇರು ಅಕಲಿಗೆ ಹೆಚ್ಚಿನ ಕರೆಂಟ್ ಶಕ್ತಿ ತಿಕ್ಕೊಂಡು ಪಾಪದ ಪುದೆ ಜತೊಂದು ಪೋಪುಂಡು. ಆತ್ಮ ಸತೋಪ್ರಧಾನ ಆದುಪ್ಪುಂಡು. ಅಕಲ್ನವು ದೀರ್ಘಾಯಸ ಆದುಪ್ಪುಂಡು. ಅಕಲಿಗೆ ಬಾಬನ ಸರ್ಚ್ ಲೈಟ್ ತಿಕ್ಕೊಂಡು. ಓಂ ಶಾಂತಿ. ಬಾಬಾ ತೆರಿಪೈರು ಮಧುರ ಜೋಕುಲೆ ತತತ್ವಂ ಪಂಡ ನಿಕುಲು ಆತ್ಮ ಸಹ ಶಾಂತ ಸ್ವರೂಪಾದುಲ್ಲರು. ನಿಕುಲು ಸರ್ವ ಆತ್ಮೀರ್ನ ಸ್ವಧರ್ಮನ ಶಾಂತಿಯಾದುಂಡು. ಶಾಂತಿಧಾಮುಡು ಬೊಕ್ಕ ಇಡೆಗ್ ಬತ್ತದು ಶಬ್ದಡು ಬತ್ತದಾರು. ಈ ಕರ್ಮೇಂದ್ರಲು ನಿಕಲಿಗೆ ಪಾತ್ರನ ಅಭಿನಯ ಮಲ್ಪೆರೆ ತಿಕ್ಕೊನು. ಆತ್ಮ ಎಲ್ಯ ಮಲ್ಲಾಪುಜಿ, ಶರೀರ ಎಲ್ಯ ಮಲ್ಲಾಪುನು. ಬಾಬಾ ತೆರಿಪೈರು ಯಾನಂತೂ ಶರೀರಧಾರಿಯಾದಿಜ್ಜಿ, ಯಾನು ಜೋಕ್ಲೆನು ಎದುರುಡು ಮಿಲನ ಮಲ್ಪೆರೆ ಬರೋಡಾಪುನು. ತೆರಿಯೊಲ್ಲೆ ಎಂಚ ಅಪ್ಪೊಳ್ಳಿರು ಬೇರೆಡ್ದು ಬಾಳೆದ ಜನ್ಮ ಆಪುಂಡು. ಐನೆರ್ದವರ ಆ ಬಾಲೆ ಈ ರೀತಿ ಪನ್ಪುಜಿ, ಯಾನು ಪರಮಧಾಮುರ್ದು ಜನ್ಮ ದೇತೊಂದು ಮಾತಾಪಿತನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೆ. ಭಲೆ ಒವ್ವೇ ಪೊಸ ಆತ್ಮ ಏರ್ನನೇ ಶರೀರಡು ಬರ್ಪುಂಡು ಅತ್ತಂಡ ಒವ್ವೇ ಪರತ್ ಆತ್ಮ ಒವ್ವೇ ಶರೀರಡು ಪ್ರವೇಶ ಮಲ್ಪುಂಡು ಬಂದಿತ್ತಂಡ ಈ ರೀತಿ ಪನ್ಪುಜಿ. ಮಾತಾಪಿತನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೆ. ಅಕ್ಲೆಗ್ ತಾನಾದೇ ಮಾತಾಪಿತೆಯರು ತಿಕ್ಕುವೆರು. ಮುಲ್ಪ ಇದು ಪೊಸ ಪಾತೆರಾದುಂಡು. ಬಾಬಾ ತೆರಿಪೇರು ಯಾನು ಪರಮಧಾಮುರ್ದು ಬತ್ತದು ನಿಕುಲು ಜೋಕುಲ್ನ ಎದುರುಡುಲ್ಲೆ, ಜೋಕುಲಿಗೂ ಕೂಡ ಜ್ಞಾನವನ್ನು ಕೊರೊಂದುಲ್ಲೆ. ದಯಪಂಡ ಯಾನು ಜ್ಞಾನ ಸಾಗರ ಆದುಲ್ಲೆ. ಜ್ಞಾನ ಸಾಗರ ಯಾನು ನಿಕುಲು ಜೋಕುಲಿಗೂ ಓದಯರೆ ರಾಜಯೋಗವನ್ನು ಕಲ್ಪೆರಗಾದು ಬೈದೆ. ರಾಜಯೋಗವನ್ನು ಕಲ್ಪಾನಂಚಿನಾರು ಭಗವಂತೆ ಆದುಲ್ಲೇರು. ಕೃಷ್ಣನ ಆತ್ಮಗೂ ಈಶ್ವರನ ಪಾತ್ರ ಇಜ್ಜಿ. ಪ್ರತಿವರಿಯನ ಪಾತ್ರಳ ತನ್ನದೇ ಆದುಂಡು, ಈಶ್ವರನ ಪಾತ್ರಳ ತನ್ನದಾದುಂಡು. ಈ ಡ್ರಾಮ ಏತು ಅದ್ಭುತವಾದುಂಡು. ಇಂದು ಸಹ ಇತ್ತೆ ನಿಕುಲು ತೆರಿಪವರು. ಇಂದು ಪುರುಷೋತ್ತಮ ಸಂಗಮೇಗವಾದುಂಡು. ಎಂಕುಲು ಸತ್ಯಯುಗೊಟ್ಟು ಪೋಪುನಕ್ಲಾದುಲ್ಲ ಪನ್ಪುನ ನೆನಪಿತ್ತಂಡಲ ಪಕ್ಕ ಆದು ಬಿಡ್ಪಾರು. ಆಂತರ್ಯುಡು ಮಸ್ತ್ ಖುಷಿ ಉಪ್ಪಡಾಪುನು. ಓಹೋ ಬೇಹದ್ದದ ಬಾಬಾ ಪನ್ಪೇರು ಮಧುರಾತಿ ಮಧುರ ಜೋಕುಲೆ ಏನನ್ನು ನೆನಪು ಮಲ್ಪುಲೆ. ಅಪಗ ಸತೋ ಪ್ರಧಾನ ಆದುಪ್ಪರು, ವಿಶ್ವದ ಮಾಲೀಕ ಆದುಪ್ಪರು. ಬಾಬಾ ಜೋಕ್ಲೆನ ಏತೊಂಜಿ ಪ್ರೀತಿ ಮಲ್ಪೇರು. ಈ ರೀತಿ ಅತ್ತು ಕೇವಲ ಶಿಕ್ಷಕನ ರೂಪಡು ಓದದು ಬೊಕ್ಕ ಇಲ್ಲಗಲೆ ತೊಂದು ಪೋಪೇರು. ಬೇರಂತು ಬಾಬಲ ಆದುಲ್ಲೇರು, ಶಿಕ್ಷಕಲ ಆದುಲ್ಲೇರು. ನಿಕಲಿಗೂ ಓದವೇರು, ನೆನಪುದ ಯಾತ್ರೆನು ಕಲ್ಪವೇರು. ಇಂಚಿನ ವಿಶ್ವದ ಮಾಲೀಕ ಆದು ಮಲ್ಪುನಂಚಿನ ಪತಿತೇರದು ಪಾವನಾದು ಮಲ್ಪುನಂಚಿನ ಬಾಬನೊಟ್ಟಿಗೆ ಮಸ್ತ್ ಪ್ರೀತಿ ಪೋಡಾಪುನು. ಬೊಲ್ಪುಗು ಬೊಲ್ಪುಗು ಲಕ್ಕು ಲೆಕ್ಕನೆ ಸುರು ಸುರುಕು ಶಿವ ಬಾಬಾಗು ಗುಡ್ ಮಾರ್ನಿಂಗ್ ಪನೋಡಾಪುನು. ನಿಕುಲು ಏತು ಪ್ರೀತಿರ್ದು ನೆನಪು ಮಲ್ಪರು, ಆತು ಖುಷಿಟುಪ್ಪರು. ಜೋಕುಲು ನಿಕುಲು ತಮ್ಮ ಹೃದಯಡು ಕೇನೋಡಾಪುನು. ಎಂಕುಲು ಬೊಲ್ಪುಗು ಲಕ್ಕದು ಬೇಹದ್ದದ ಬಾಬಾಗೆ ಏತು ನೆನಪು ಮಲ್ಪ. ಮನುಷ್ಯರು ಭಕ್ತಿನ ಸಹ ಬೊಲ್ಪುಗು ಮಲ್ಪಿರತ್ತೆ. ಭಕ್ತಿನ ಏತು ಪ್ರೀತಿನ ಮಲ್ಪಿರು. ಆಂಡ ಬಾಬಾ ತೆರಿದರು ಕೆಲವು ಜೋಕುಲು ಮನಪೂರ್ವಕವಾದ ನೆನಪು ಮಲ್ಪುಜೇರು. ಬೊಲ್ಪುಗು ಲಕ್ಕೊಂದು ಬಾಬಾಗ ಗುಡ್ ಮಾರ್ನಿಂಗ್ ಪನೋಡು. ಜ್ಞಾನದ ಚಿಂತನೆ ಡುಪ್ಪುಡು, ಖುಷಿತನ ಶೇರುಂಡು. ಬಾಬಾಗ ಗುಡ್ ಮಾರ್ನಿಂಗ್ ಮಲ್ತಿಜರ ಪಂಡಿತ್ತಂಡ ಪಾಪದ ಪುದೆ ಎಂಚ ಜಪ್ಪುಂಡು. ಮುಖ್ಯವಾಗಿ ನಾವು ನೆನಪಾದುಂಡು. ಇಂದೆರ್ದು ನಿಕಲ್ನ ಭವಿಷ್ಯಗಾದ ಮಸ್ತ್ ಶ್ರೇಷ್ಠ ಸಂಪಾದನೆ ಆದುಂಡು. ಕಲ್ಪ ಕಲ್ಪಗಾದ ಈ ಸಂಪಾದನೆ ಕೆಲಸಕ್ಕೆ ಬರ್ಪುಂಡು. ಮಸ್ತ್ ಧೈರ್ಯ ಗಾಂಭೀರ್ಯತೆ ತಿಳುವಳಿಕೆರ್ದು ನೆನಪು ಮಲ್ಪಡಾಪುಂಡು. ಎಲ್ಲಿಯಾದ ಭಲೆ ಮಲ್ಪುಲೆ ಈ ರೀತಿ ಪಣದು ಬಿಡ್ಪೇರು. ಎಂಕುಲು ಬಾಬಾನು ಮಸ್ತ್ ನೆನಪು ಮಲ್ಪ ಅಂಡ ಅಕ್ಯುರೇಟ್ ನೆನಪು ಮಲ್ಪನಿಟ್ಟು ಪರಿಶ್ರಮ ಉಂಡು. ಏರು ಬಾಬಾನು ಮಸ್ತ್ ನೆನಪು ಮಲ್ಪೇರು ಅಕ್ಲೆಗ್ ಕರೆಂಟ್ ಅತನ ಶಕ್ತಿ ಜಾಸ್ತಿ ಆದ ದಿಕ್ಕುನು. ಯೋಗ ಬೊಕ್ಕ ಜ್ಞಾನ ರಡ್ಡು ವಸ್ತುವಾದುಂಡು. ಯೋಗದ ವಿಷಯನೇ ಬೇತೆ, ಮಸ್ತ್ ಶ್ರೇಷ್ಠವಾದ ವಿಷಯವಾದುಂಡು. ಯೋಗರ್ದೇ ಆತ್ಮ ಸತೋಪ್ರಧಾನ ಆದುಪ್ಪುನು. ನೆನಪಿಜ್ಜಂದೆ ಸತೋಪ್ರಧಾನ ಆಪುನಿ ಅಸಂಭವದ ಪಾತೆರಾದುಂಡು. ಮಸ್ತ್ ಪ್ರೀತಿರ್ದು ಬಾಬನ್ ನೆನಪು ಮಲ್ಪರು ಪಂಡಿತ್ತಂಡ ಸ್ವತಃವಾದ ಕರೆಂಟ್ ತಿಕ್ಕೊಂಡು ಆರೋಗ್ಯವಂತರಾದುಪ್ಪರು. ಕರೆಂಟ್ ಇರ್ದು ಆಯಸ್ಸು ದೀರ್ಘ ಆದುಪ್ಪುನು. ಜೋಕುಲು ನೆನಪು ಮಲ್ಪರು ಪಂಡಿತ್ತಂಡ ಬಾಬಲ ಸಹ ಸರ್ಚ್ ಲೈಟ್ ಕೊರ್ಪೇರು. ಬಾಬಾ ಏತು ಶ್ರೇಷ್ಠವಾದ ಖಜಾನೆನು ನಿಕುಲು ಜೋಕುಲೆ ಕೊರ್ಪೇರು. ಮಧುರ ಜೋಕುಲು ನಮಕ್ ಎಂಕ್ಲೆಗ್ ಶಿವ ಬಾಬಾ ಓದ ಒಂದುಲ್ಲೇರು ಪನ್ಪುನೇನು ಪಕ್ಕ ನೆನಪು ಮಲ್ಪೊಡಾಪುನು. ಶಿವ ಬಾಬಾ ಪತಿತ ಪಾವನೆಲ ಆದುಲ್ಲೇರು, ಸದ್ಗತಿದಾತೆಲ ಆದುಲ್ಲೇರು. ಸದ್ಗತಿ ಪಂಡ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆರು. ಬಾಬಾ ಏತೊಂಜಿ ಮಧುರವಾದುಲ್ಲೆರು ಏತು ಪ್ರೀತಿಡು ಜೋಕುಲೆಗು ಓದವೇರು. ಬಾಬಾ ದಾದನ ಮೂಲಕ ನಂಕು ಓದವನುಲ್ಲೆರು. ಬಾಬಾ ಏತೊಂಜಿ ಮಧುರವಾದುಲ್ಲೆರು ಏತೊಂಜಿ ಪ್ರೀತಿ ಮಲ್ಪೆರು. ಕಷ್ಟದ ಅಲ ಕೊರ್ಪುಜೆರು. ಕೇವಲ ಈತು ಪನ್ಪೆರು ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಚಕ್ರವನ್ನು ನೆನಪು ಮಲ್ಪುಲೆ. ಬಾಬಾ ನೆನಪುಡು ಸಂಪೂರ್ಣವಾದ ಮುರ್ಕುದು ಬುಡೋಡಾಪುನು. ಊರಿ ಬಾಬನೇ ನೆನಪು ಸತಾಯಿಸೋಡಾಪುನು. ದಯಪಂಡ ಬಾಬಾರ್ದು ಏತೊಂಜಿ ಶ್ರೇಷ್ಠವಾಯಿನ ಆಸ್ತಿ ತಿಕ್ಕುನು. ನಿಕ್ಲೇನು ತೂವನೋಡಾಪುನು. ಎಂಕ್ ನಾವು ಬಾಬನ ಜೊತೆ ಏತು ಪ್ರೀತಿ ಉಂಡು. ಓಡೆ ಮುಟ್ಟ ನಮ್ಮಡ ದೈವಿ ಗುಣ ಉಂಡು. ದಯಪಂಡ ನಿಕುಲು ಜೋಕುಲಿತ್ತೆ ಮುಳ್ಳುರ್ದು ಪೂ ಅವನುಲ್ಲಾರು. ಏತೇತು ಯೋಗಡುಪ್ಪರು ಆತು ಮುಳ್ಳುರ್ದು ಪೂ ಸತೋಪ್ರಧಾನ ಅದು ಬುಡ್ಪರು. ಪೂವಾದುಪ್ಪರು ಐದು ಬೊಕ್ಕ ಮುಲ್ಪೊಪ್ಪೆರೆ ಸಾಧ್ಯ ಇಜ್ಜಿ. ಪೂತ್ತ ಉದ್ಯಾನವನ ಸ್ವರ್ಗವಾದುಂಡು. ಓವು ಮಸ್ತ್ ಮುಳ್ಳುನು ಪೂವಾದು ಮಲ್ಪೆರು. ಅರೆನೇ ಸತ್ಯವೈನ ಸುಗಂಧ ಭರಿತ ಪೂವು ಪಂದು ಪನ್ಪೆರು. ಏಪಲ ಏರಿಗ್ಲ ಮುಳ್ಳುನು ಕಂತೇರೆ ಬಲ್ಲಿ. ಕ್ರೋಧಲ ಮಸ್ತ್ ಮಲ್ಲ ಮುಲ್ಲಾದುಂಡು. ಮಸ್ತ್ ಜನಕ್ಕೆ ದುಃಖನು ಕೊರ್ಪುನು. ಇತ್ತೆ ನಿಕುಲು ಜೋಕುಲು ಮುಳ್ಳುದ ಪ್ರಪಂಚೊಡ್ದು ದೂರ ಬತ್ತು ಬಿಡ್ತಾರೆ. ನಿಕುಲು ಸಂಗಮಿ ಕೊಟ್ಟುಲ್ಲಾರು. ಎಂಚ ಮಾಲಿಕೆ ಪೂನು ಬೇತೆ ಪಾತ್ರೆಡು ದೆತ್ತು ದೀಪೆ ಅಂಚೆನೆ ನಿಕುಲು ಪೂಕ್ಲೆನು ಸಹ ಈತೆ ಸಂಗಮಿಗೆ ಪಾತ್ರೆಡು ದೀತೆರು. ಐದು ಬಕ್ಕ ನಿಕುಲು ಪೂಕುಲು ಸ್ವರ್ಗಡು ಪುದರ್ದು ಪೋಪಾರು. ಕಲಿವಿಗೆ ಮುಳ್ಳುಡು ಭಸ್ಮಾದು ಬಿಡ್ಪುನು. ಮಧುರ ಜೋಕುಲೆ ತೆರೆಯೊಂದೇರು. ಪಾರಲೌಕಿಕ ಬಾಬರ್ದು ನಮಕ ಅವಿನಾಶಿ ಆಸ್ತಿ ದಿಕ್ಕುಂಡು. ಎಂಕುಲು ವಿಶ್ವದ ಮಾಲೀಕ ಆವೊಂದುಲ್ಲ ಪಂದ್ ಏರ್ ಸತ್ಯ ಸತ್ಯವಾಯಿನ ಜೋಕುಲಾದುಲ್ಲೆರ್. ಏರೆಗ್ ಬಾಪ್ದಾದನೊಟ್ಟಿಗೆ ಪೂರ್ಣ ಪ್ರೀತಿ ಉಂಡು ಆಕ್ಲೆಗ್ ಮಸ್ತ್ ಖುಷಿ ಉಪ್ಪುಂಡು. ಪುರುಷಾರ್ಥೊರ್ದೇ ವಿಶ್ವದ ಮಾಲೀಕ ಆದ್ ಬಿಡ್ಪಾರು. ಕೇವಲ ಪನ್ಪುನೆಟತ್ ಏರ್ ಬೇತೆ ಜೋಕುಲುಲ್ಲೆರ್ ಆಕ್ಲೆಗ್ ಸದಾ ಈ ನೆನಪುಪ್ಪುನು. ಎಂಕುಲು ಪಂಡ ಬೇತೆ ಜೋಕುಲು ಪಂಡ ಏರ್ ಪಂಡ ಸ್ವಂತ ಬಾಬನ ಜೋಕುಲ್ಲೆರ್ ಆಕ್ಲೆಗ್ ಮಸ್ತ್ ಖುಷಿ ಉಪ್ಪುನು. ಎಂಕುಲು ಎಂಕ್ಲೆಗಾದ್ ಕುಡ ಅವೇ ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ. ಬಾಬಾ ಪನ್ಪೆರು ಮಧುರ ಜೋಕುಲೆ ನಿಕುಲು ಜೋಕುಲು ಮಸ್ತ್ ಕಲ್ಯಾಣ ಕಲ್ಯಾಣನೇ ಮಲ್ತೊಂದುಲ್ಲಾರು. ಆತ್ ಪಂಡ ನಿಕುಲು ಏತ್ ಕಲ್ಯಾಣ ಮಲ್ತೊಂದುಲ್ಲಾರು ಆತ್ ನಿಕ್ಲೆಗ್ ರಿಟರ್ನ್ ತಿಕ್ಕುಂಡು. ಮಸ್ತ್ ಜನಕ್ಕೆ ಮಾರ್ಗ ತೆರಿಪವರ್ ಪಂದಿತ್ತನ ಮಸ್ತ್ ಜನತ ಆಶೀರ್ವಾದಗಳು ತಿಕ್ಕುಂಡು. ಜ್ಞಾನ ರತ್ನೊರ್ದು ಜೋಳಿಗೆನು ಜಿಂಜ ಒಂದು ಐದು ಬೊಕ್ಕ ದಾನ ಮಲ್ಪೊಡಾಪುಂಡು. ಜ್ಞಾನ ಸಾಗರ ನಿಕ್ಲೆಗ್ ಜ್ಞಾನದ ಅತ್ತಂಡ ರತ್ನದ ತಟ್ಟೆನು ಜಿಂಜ ಜಿಂಜ ಅದು ಕೊರೊಂದುಲ್ಲೆರು. ಆ ರತ್ನನು ಏರು ದಾನ ಮಲ್ಪೆರು ಅಕುಲೆ ಮಾತೆರೆಗ್ಲ ಪ್ರಿಯ ಆದುಪ್ಪೆರು. ಜೋಕುಲ್ನ ಆಂತೆರೆಡು ಏತು ಖುಷಿ ಇಪ್ಪೊಡು. ಏರು ಬುದ್ಧಿವಂತ ಜೋಕುಲಾದುಪ್ಪೆರು ಅಕುಲು ಪನ್ಪೆರು ಎಂಕುಲು ಬಾಬಾರ್ದು ಸಂಪೂರ್ಣ ಆಸ್ತಿನ್ ದೆತೊನೊಂದುಲ್ಲ. ಸಂಪೂರ್ಣವಾದ ಐಟೆ ಮುರ್ಕುದು ಬುಡ್ಪೆರು. ಬಾಬನ ಜೊತೆ ಮಸ್ತ್ ಪ್ರೀತಿಲೊಪ್ಪುಂಡು. ದಯಪಂಡ ಪ್ರಾಣ ಕೊರ್ಪುಂಡು ಅಂಚಿನ ಬಾಬಾ ತಿಕ್ಕುದಿರ ಪಂದು ತೆರಿಯುನೇರು. ಜ್ಞಾನದ ವರದಾನ ಈ ರೀತಿ ಕೊರ್ಪೆರು. ಐರ್ದು ಎಂಕುಲು ಎಂಚಿನಕ್ಲೆರ್ದು ಇಂಚಿನಕ್ಲಾದು ಬುಡ್ಪ. ದಿವಾಳಿರ್ದು ಸಂಪತ್ತಿವಂತರಾದ ಬುಡ್ಪ. ಭಂಡಾರದಕುಲು ಈತೊಂಜಿ ಸಂಪನ್ನ ಮಲ್ತು ಬುಡ್ಪೆರು. ಬಾಬನ ಏತು ನೆನಪು ಮಲ್ಪರು ಆತು ಪ್ರೀತಿ ಇಪ್ಪುಂಡು, ಆಕರ್ಷಣೆ ಆದುಪ್ಪುಂಡು. ಸೂಜಿಲ ಸ್ವಚ್ಛವಾದಿತ್ತಂಡ ಅಯಸ್ಕಾಂತ ತನ್ನ ಕಡೆ ಸೆಳೆತ ಆಕರ್ಷಣೆ ಮಲ್ಪುಂಡು. ಬಾಬರ್ದು ನೆನಪುರ್ದು ತುಕ್ಕು ಬಾಬನ ನೆನಪುರ್ದು ತುಕ್ಕು ಅತನ ಪಾಪ ಬುರ್ದು ಹೋಗುನು. ಒರಿ ಬಾಬನ ವಿನಃ ಬೇತೆ ಏರ್ಲ ನೆನಪುಗೋ ಬರ್ರೆ ಬಲ್ಲಿ. ಎಂಚ ಸ್ತ್ರೀಗ್ ಪತಿನ ಜೊತೆ ಏತೊಂಜಿ ಪ್ರೀತಿ ಇಪ್ಪುಂಡು. ನಿಕ್ಲ ನಿಶ್ಚಿತಾರ್ಥಲ ಆತಂಡತ್ತೆ. ನಿಶ್ಚಿತಾರ್ಥದ ಖುಷಿ ಕಡಿಮೆನೆ. ಶಿವಬಾಬಾ ತಿರಿಪೇರು ಮಧುರ ಜೋಕುಲೆ ನಮ್ಮ ಜೊತೆ ನಿಕ್ಲ ನಿಶ್ಚಿತಾರ್ಥ ಆತಂಡು. ಬ್ರಹ್ಮನ ಜೊತೆ ಅತ್ತು ನಿಶ್ಚಿತಾರ್ಥ ಪಕ್ಕ ಆತಂಡ ಅಕಲ ನೆನಪೆ ಸತಾಯಿಸೋಡಾಪುಂಡು. ಬಾಬಾ ತೆರಿಪೇರು ಮಧುರ ಜೋಕುಲೆ ತಪ್ಪು ಮಲ್ಪೊಡ್ಚಿ. ಸ್ವದರ್ಶನ ಚಕ್ರಧಾರಿಯಾಲೆ ಲೈಟ್ ಹೌಸಾಲೆ ಸ್ವದರ್ಶನ ಚಕ್ರಧಾರಿ ಆಪುನೆತ ಅಭ್ಯಾಸಲ ಎಡ್ಡೆಪ್ಪೋಡು ಪಂದಿತ್ತಂಡ ಐದು ಬೊಕ್ಕ ನಿಕುಲು ಜ್ಞಾನಸಾಗರದ ಲೆಕ್ಕ ಆದು ಬಿಡ್ಪಾರು. ಎಂಚ ವಿದ್ಯಾರ್ಥಿ ಓದೊಂದು ಶಿಕ್ಷಕ ಆದು ಬಿಡ್ಪೆರತ್ತೆ. ನಿಕುಲ್ನ ವ್ಯಾಪಾರಲ ಇಂದುವೇ ಆದುಂಡು. ಮಾತೆರಲ ಸ್ವದರ್ಶನ ಚಕ್ರಧಾರಿಯಾದ ಮಲ್ಪುಲೆ. ಅಪಗನೆ ಚಕ್ರವರ್ತಿ ರಾಜ ರಾಣಿ ಆದುಪ್ಪರು. ಐದನೇರ್ದವರ ಬಾಬಾ ಸದಾ ಜೋಕುಲೊಟ್ಟಿಗೆ ಕೇನುವರು ಜೋಕುಲೆ ಸ್ವದರ್ಶನ ಚಕ್ರಧಾರಿಯಾದ ಕುಲ್ದಾರ. ಬಾಬಾ ಸುದರ್ಶನ ಚಕ್ರಧಾರಿಯತ್ತೆ. ಬಾಬಾ ಮಧುರ ಜೋಕುಲಾಯನ ನಿಕುಲೇನು ಇನ್ ಪಿರ ತಿರುಗದು ಇಲ್ಲಗಲೆ ತೊಂದು ಪೋಯರಗೋಸ್ಕರ ಬೈದೆ. ನಿಕುಲು ಜೋಕುಲತ್ತೆ ಎಂಕ್ಲೆಗ್ಲ ಸಹ ಎಂಚ ವಿಶ್ರಾಂತಿ ಇಜ್ಜಿ ಪಂದ್ ಆಪುಂಡ ಏಪ ಸಮಯ ಆದುಪ್ಪುಂಡು ಅಪಗ ವಿಶ್ರಾಂತಿ ಇಜ್ಜಿ ಅಂದ್ ಲೆಕ್ಕ ಆಪುಂಡು. ಇತ್ತೆ ಎಂಕುಲು ಪೋಕ ಆತೆ. ಜೋಕುಲು ಮಸ್ತ್ ಲೆಪ್ಪೇರು, ಮಸ್ತ್ ದುಃಖಿ ಆದುಲ್ಲೇರು, ದಯಲ ಬರ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ಇಲ್ಲಗ್ ನಡಪೊಡಾಪುಂಡು. ಐರ್ದ್ ಬೊಕ್ಕ ಅಲ್ತಿರ್ದ್ ನಿಕುಲು ನಿಕುಲಾದೆ ಸುಕೊಟ್ಟು ಪಿದರ್ದ್ ಪೋಪರು. ಅಲ್ಪ ಯಾನ್ ನಿಕಲ್ನ ಜೊತೆಗಾರನ ಆದುಪ್ಪುಜಿ. ತಮ್ಮ ಸ್ಥಿತಿದ ಅನುಸಾರ ನಿಕಲ್ನ ಆತ್ಮ ಪಿದರ್ದ್ ಪೋಪುಂಡು. ನಿಕುಲು ಜೋಕುಲೆಗ್ ಈ ನಶೆ ಪೊಡಾಪುಂಡು. ಎಂಕುಲು ಆತ್ಮಿಕ ವಿಶ್ವವಿದ್ಯಾಲಯದ ಓದೊಂದುಲ್ಲ. ಎಂಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲ. ಎಂಕುಲು ಮನುಷ್ಯರದು ದೇವತಾ ಅತ್ತನ ವಿಶ್ವದ ಮಾಲೀಕಾಯರ ಓದೊಂದುಲ್ಲ. ಇಂದೆರ್ದು ಎಂಕುಲು ಮಾತಾ ಡಿಗ್ರಿನ ಪಡೆಯೊಂದು ಬಿಡ್ತ. ಆರೋಗ್ಯದ ವಿದ್ಯೆನ್ಲ ಓದುವ, ಚಲನೆಯನ್ನು ಸುಧಾರಣೆ ಮಲ್ಪೆರೆಗ್ ವಿದ್ಯೆನು ಓದೊಂದುಲ್ಲ. ಆರೋಗ್ಯ ಮಂತ್ರಿ, food minister, land minister, building minister ಮಾತಲ ಇಂದೆಟ್ ಬತ್ತು ಬಿಡ್ಪೆರು. ನಿಕುಲು ಮಸ್ತ್ ಮಲ್ಲ ಖಜಾಂಚಿನ ಆದುಲ್ಲರು. ನಿಕಲ್ನ ಕೈತಲುಪ್ಪುನಂಚಿನ ಖಜಾನೆಲ ಬೇತೇರ್ನಲ ಕೈತಲುಪ್ಪೆರೆ ಸಾಧ್ಯ ಇಜ್ಜಿ. ಈ ರೀತಿ ನಿಕುಲು ಜೋಕುಲು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಆತ್ಮಿಕ ನಶೆಟು ಪೊಡಾಪುಂಡು. ಮಧುರಾತಿ ಮಧುರ ಜೋಕುಲೆಗ್ ಬಾಬಾ ಕುಳ್ಳುದು ತೆರಿಪವೆರು. ಏಪ ಒವ್ವೆ ಸಭೆಟ್ ಭಾಷಣ ಮಲ್ಪರು ಅತ್ತಂಡ ಏರೆಗ್ ತೆರಿಪವರು ಪಂದಿತ್ತಂಡ ಗಳಿಗೆ ಗಳಿಗೆಲ ಪನ್ಲೆ. ನಿಕ್ಲೆನ ಆತ್ಮ ಪಂದು ತೆರಿದು ಪರಮಪಿತ ಪರಮಾತ್ಮನು ನೆನಪು ಮಲ್ಪುಲೆ. ಈ ನೆನಪುರ್ದೆ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ನಿಕುಲು ಪಾವನ ಅದು ಬಿಡ್ಪಾರು. ಗಳಿಗೆ ಗಳಿಗೆಗಳ ಈ ನೆನಪು ಮಲ್ಪೊಡಾಪುಂಡು. ಆಂಡ ಇಂದೇನು ಸಹ ಏಪ ನಿಕುಲು ನೆನಪುಡುಪ್ಪರು ಅಕುಲೇನ್ ಪಂಡ ಸಾಧ್ಯ. ಜೋಕುಲ್ಡ ಈ ಪಾತ್ರದ ಪ್ರತಿ ಮಸ್ತ್ ಬಲಹೀನತೆ ಉಂಡು. ನೆನಪುಡುಪ್ಪುಲೆ ಪಂಡ ಬೇತೆಕುಲೆಗ್ಲ ತೆರಿಪೋನ ಪ್ರಭಾವ ಪೂರುಂಡು. ನಿಕುಲು ಹೆಚ್ಚಾದ ಪಾತೆರ ಬಲ್ಲಿ ಪಾತೆರ ಬಲ್ಲೆ. ಆತ್ಮಾಭಿಮಾನಿಯಾದ ಒಂತೆಲ ತೆರಿಪವರಂದಿತ್ತಂಡ ಬಾನ ನಾಟುಂಡು. ಬಾಬಾ ತೆರಿಪವೆರು ಜೋಕುಲೆ ಕಳೆದು ಪೋಯಿನ ಕಳೆದು ಪೋಂಡು. ಇತ್ತೆ ಸುರುಕು ನಿಕ್ಲೆನು ಸುಧಾರಣೆ ಮಲ್ತೊನ್ಲೆ. ಸ್ವಯಂ ನಿಕುಲು ನೆನಪು ಮಲ್ಪುಜಾರು, ಬೇತೆಕುಲೆಗ್ ಪಣೊಂದುಪ್ಪರು. ಈ ಮೋಸ ನಡಪೆರೆ ಸಾಧ್ಯ ಇಜ್ಜಿ. ಆಂತರ್ಯಡು ಅವಶ್ಯವಾದ ಮನಸ್ಸು ತಿನ್ನೊಂದುಪ್ಪುನು. ಬಾಬಾ ಜೊತೆ ಸಂಪೂರ್ಣ ಪ್ರೀತಿ ಇಜ್ಜಿ ಪಂಡ ಶ್ರೀಮತ ತಲಕ ನಡಪುಜೇರು. ಬೇಹದ್ದದ ಬಾಬನಂಚಿನ ಶಿಕ್ಷಣನು ಬೇತೇರ್ಲ ಕೊರ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೆಯರು ಮಧುರ ಜೋಕುಲು ಈ ಪರತು ಪ್ರಪಂಚನು ಇತ್ತೆ ಮರತು ಬಿಡ್ಲೆ. ಅಂತ್ಯ ಅಂತೂ ಅಂತ್ಯಡಂತೂ ಇಂದು ಮಾತೆಲ್ಲ ಮರಪೊಡಾಪುನು. ಬುದ್ಧಿ ನಿಕಲ್ನ ಶಾಂತಿಧಾಮಕ್ಕ ಸುಖಧಾಮಡು ಪೋಡಾಪುನು. ಬಾಬನು ನೆನಪು ಮಲ್ತೊಂದು ಮಲ್ತೊಂದು ಬಾಬನ ಕೈತಲ್ ಪೋಡಾಪುನು. ಪತಿತ ಆತ್ಮರು ಅಲ್ಪಗು ಪಯರೆ ಸಾಧ್ಯ ಇಜ್ಜಿ. ಅವು ಪಾವನ ಆತ್ಮನೇ ಇಲ್ಲಾದುಂಡು. ಈ ಶರೀರಲ ಐನು ತತ್ವರ್ದು ಮಲ್ತದಿತ್ತಂಡು. ಐಡ್ದವರ ಐನು ತತ್ವಲು ಉಪ್ಪೆರೆ ಸೆಲೆ ತಪ್ಪುಂಡು. ಪಂಡ ಮೂಲುಪ್ಪೆರೆ ಸೆಲೆ ತಪ್ಪುಂಡು. ದೇಪಂಡ ಆತ್ಮ ಇಂದೇನು ಎಂಚ ಪ್ರಾಪರ್ಟಿನ ದೆತೊಂದು ಬಿಡ್ತುಂಡು. ಐನಿರ್ದವರ ಶರೀರಡು ಮಮತ್ವ ಉಂಡಾದುಪ್ಪುಂಡು. ಇತ್ತೆ ಇಂದೆತ್ತ ಜೊತೆ ಮಮತ್ವನು ದೆತ್ತದು ತಮ್ಮ ಇಲ್ಲಗು ಪೋಡಾಪುಂಡು. ಅವಳಂತೂ ಈ ತತ್ವ ಇಜ್ಜಿ. ಸತ್ಯಯುಗುಟ್ಲ ಶರೀರ ಯೋಗ ಬಲಟು ತಯಾರಾದುಪ್ಪುಂಡು. ಸತೋ ಪ್ರಧಾನ ಪ್ರಕೃತಿ ಇಪ್ಪುಂಡು. ಐನಿರ್ದವರ ಅವು ಸೆಲೆ ತಪ್ಪುಜಿ, ದುಃಖವಾದುಪ್ಪುಜಿ. ಇನ್ನು ಮಸ್ತ್ ಸೂಕ್ಷ್ಮ ತೆರಿಯುಣಂಚಿನ ಪಾತೆರಾದುಂಡು. ಮುಲ್ಪ ಐನು ತತ್ವದ ಬಲಲ ಆತ್ಮನು ಸೆಳೆತ ಮಲ್ಪುನು. ಐನಿರ್ದವರ ಶರೀರನು ಬಿಟ್ರೆ ಮನಸ್ಸಾದುಪ್ಪುಜಿ. ಇಜ್ಜಿ ಪಂದಿತ್ತಂಡ ಇಂದೆಟ್ಟು ನಲ್ಲಾತು ಖುಷಿ ಆದುಪ್ಪುಂಡು. ಪಾವನಾದು ಶರೀರನು ಇಂಚ ಬುಡ್ಪರು. ಎಂಚ ಬೆನ್ನೆರ್ದು ಕೂಜಲ್ನು ದೆಪ್ಪುಲೆಕ. ಆಯ್ದವರ ಶರೀರಡ್ದು ಮಾತಾ ವಸ್ತುರ್ದು ಮಮತ್ವನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಇಂದೆತ್ತ ಜೊತೆ ಒವ್ವೇ ಸಂಬಂಧ ಇಜ್ಜಿ. ಎಂಕುಲು ಬಾಬನ ಕೈತಲು ಪೋಂದುಲ್ಲ ಆತೆ. ಈ ಪ್ರಪಂಚಡು ನಿಕಲ್ನ ಬ್ಯಾಗ್ ಬ್ಯಾಗೇಜ್ ತಯಾರು ಮಲ್ತೊಂದು ಸುರುಕೆ ಕಡಪುಡಾಪುಂಡು. ಜೊತೆಟಂತೂ ನಡಪೆರೆ ಸಾಧ್ಯ ಇಜ್ಜಿ. ಬಾಕಿ ಆತ್ಮ ಪೋಡಾಪುಂಡು. ಶರೀರವನ್ನು ಸಹ ಮುಲ್ಪನೆ ಬುಡುಡಾಪುಂಡು. ಬಾಬಾ ಹೊಸ ಶರೀರದ ಸಾಕ್ಷಾತ್ಕರಣ ಮಲ್ಪದೇರು. ವಜ್ರ ವೈಡೂರ್ಯದ ಮಹಲ್ ದಿಕ್ಕುನು. ಇಂಚಿನ ಸುಖಧಾಮಡು ಪಾಯರೆ ಏತೊಂಜಿ ಪರಿಶ್ರಮ ಮಲ್ಪೊಡಾಪುಂಡು. ಸುಸ್ತಾದುಪ್ಪೆರೆ ಬಲ್ಲಿ. ಪಗಿಲು ರಾತಿ ಮಸ್ತ್ ಸಂಪಾದನೆ ಮಲ್ಪೊಡಾಪುಂಡು. ಆಯ್ನೆರ್ದವರ ಬಾಬಾ ಪನ್ಪೆರು ನಿದ್ರೆದ ಮಿತ್ತು ವಿಜಯಾಪನ ಜೋಕ್ಲೆ ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಡ್ರಾಮದ ರಹಸ್ಯನು ಬುದ್ಧಿಡು ದೀವನ ಬುದ್ಧಿ ಸಂಪೂರ್ಣವಾದ ಶೀತಲ ಆದು ಬಿಡ್ಪುಂಡು. ಏರು ಮಹಾರಥಿ ಜೋಕುಲುಲ್ಲೆರು ಅಕುಲು ಏಪಲ ಗದ್ಯರೆ ಸಾಧ್ಯ ಇಜ್ಜಿ. ಶಿವಬಾಬನು ನೆನಪು ಮಲ್ಪರು ಪಂದಿತ್ತಂಡ ಅಕಲ ಸಂಭಾಲನೆಯನ್ನು ಮಲ್ಪೆರು. ಬಾಬಾ ನಿಕುಲು ಜೋಕ್ಲೆನು ದುಃಖರ್ದು ಮುಕ್ತ ಮಲ್ತದು ಶಾಂತಿದ ದಾನ ಕೊರ್ಪೆರು. ನಿಕುಲು ಸಹ ಶಾಂತಿದ ದಾನ ಕೊರಡಾಪುಂಡು. ನಿಕುಲ ಈ ಬೇಹದ್ಯದ ಬಾಬಾ ಶಾಂತಿ ಅರ್ಥಾತ್ ಯೋಗ ಬಲ ಬೇತಕಲೆಗ್ಲ ಸಂಪೂರ್ಣವಾದ ಶಾಂತಿನ ಕೊರ್ಪುಂಡು. ತಕ್ಷಣ ತೆರೆದು ಬಿಡ್ಪೆರು. ಇಂದು ನಮ್ಮ ಇಲ್ಲಾದುಂಡೆ ಅತ್ತು ಇಜ್ಜೆ ಬಂದು ಮೊಕುಲು ನಮ್ಮ ಬಾಬಾ ಪಂಡ ಬೇರು ನಮ್ಮ ಬಾಬಾ ಆದುಲ್ಲಿರು ಪಂದು ಆತ್ಮಗು ತಕ್ಷಣ ಆಕರ್ಷಣೆ ಆಪುಂಡು. ನಾಡಿನ ತೂವೊಡಾಪುಂಡು. ಬಾಬಾ ಬಾಬನ ನೆನಪಿಡಿತದು ಐದು ಬೊಕ್ಕ ತೂಲೆ. ಈ ಆತ್ಮ ನಮ್ಮ ಕುಲತಕುಲಾದುಲ್ಲೆರ ಒಂಜಿ ವೇಳೆ ಆದಿತ್ತೆರಡ ಸಂಪೂರ್ಣ ಶಾಂತ ಆದ್ ಬುಡ್ಪೆರ್. ಏರ್ ಈ ಕುಲತಕುಲಾದುಪ್ಪೆರ್ ಅಕಲೆಗ್ ಈ ಪಾತೆರದ ರುಚಿ ಉಂಟಾಪುದುಪ್ಪುಂಡು. ಜೋಕುಲು ನೆನಪು ಮಲ್ಪರ ಪಂದಿತ್ತಂಡ ಬಾಬಾ ಪ್ರೀತಿ ಮಲ್ಪೆರ್. ಆತ್ಮನು ಪ್ರೀತಿ ಮಲ್ಪುನು. ಇಂದು ಸಹ ತೆರಿದುಂಡು. ಏರ್ ಮಸ್ತ್ ಭಕ್ತಿ ಮಲ್ತೊಂದುಲ್ಲೆರ್ ಅಕುಲು ಹೆಚ್ಚಾದ್ ಓದುವೆರ್. ಅಕಲ್ನ ಚಹರೆರ್ದ್ ತೆರಿಯೊಂದು ಬರ್ಪುಂಡು ಬಾಬಡ ಏತೊಂಜಿ ಪ್ರೀತಿ ಉಂಡು. ಆತ್ಮ ಬಾಬನು ತೂಪುಂಡು. ಈ ಸ್ಥಿತಿ ಆದುಪ್ಪುಂಡು. ಎಂಕುಲು ಸಹೋದರ ಸಹೋದರಗ್ ಓದಾವೊಂದುಲ್ಲ ಪಂದ್ ತೆರಿಯೊನೆರ್. ಚಹರೆಲ ಸಹೋದರಿಯನಾದುಪ್ಪುಂಡು. ದೃಷ್ಟಿ ಆತ್ಮದ ಕಡೆ ಪೋಪುಂಡು. ಶರೀರದ ಮಿತ್ತ್ ಅಂಶದಾತ್ಲ ದೃಷ್ಟಿ ಪಾಯರ ಬಲ್ಲಿ. ಇಂದೆಟ್ ಮಸ್ತ್ ಪರಿಶ್ರಮ ಉಂಡು. ಇಂದು ಮಸ್ತ್ ಸೂಕ್ಷ್ಮ ಪಾತೆರ ಆದುಂಡು. ಮಸ್ತ್ ಶ್ರೇಷ್ಠವಾಯಿನ ವಿದ್ಯೆ ಆದುಂಡು. ಹೋಲಿಕೆ ಮಲ್ತಂಡ ಈ ವಿದ್ಯೆದ ಕಡೆ ಮಸ್ತ್ ಭಾರಿಯಾದ್ ಬುಡ್ಪುಂಡು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಜೋಕ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕಲೆಯನ್ನು ಕಳೆದು ಸುರುಕು ನಿಕ್ಲೆನ್ ಸುಧಾರಣೆ ಮಲ್ತೊನೊಡಾಪುಂಡು. ಆತ್ಮಾಭಿಮಾನಿ ಆಪುನ ಪರಿಶ್ರಮ ಮಲ್ಪೊಡಾಪುಂಡು. ಹೆಚ್ಚಾದ್ ಪಾತೆರ ಬಲ್ಲಿ. ರಡ್ಡ್ ತಮ್ಮ ಜೋಳಿಗೆನ್ ಜ್ಞಾನ ರತ್ನೊರ್ದು ಜಿಂಜಾವೊಂದು ಐತ ದಾನ ಮಲ್ಪುಲೆ. ಮಸ್ತ್ ಜನತ ಕಲ್ಯಾಣಗ್ ನಿಮಿತ್ತ ಆವೊಡು. ಮಾತೆರೆಗ್ಲ ಪ್ರಿಯ ಆದುಪ್ಪೊಡು. ಅಪಾರ ಖುಷಿಟುಪ್ಪೊಡಾಪುಂಡು. ವರದಾನ ಕರ್ಮಕ್ಷೇತ್ರಡ್ ಕಮಲ ಪುಷ್ಪ ಸಮಾನಾದುಪ್ಪೊಡು. ಮಾಯೆ ಈ ಕೊಳಕರ್ದ್ ಸುರಕ್ಷಿತ ಆಪುನಂಚಿನ ಕರ್ಮಯೋಗಿ ಭವ. ಕರ್ಮಯೋಗಿಲೆಗ್ ನನೊಂಜಿ ಪಾತೆರೊಡು ಕಮಲ ಪುಷ್ಪ ಪಂದ್ ಪನ್ಪೆರ್. ಕರ್ಮಯೋಗಿ ಪಂಡ ಕರ್ಮ ಬೊಕ್ಕ ಯೋಗ ರಡ್ಡ್ ಕಂಬೈನ್ಡ್ ಆದುಪ್ಪುನಿ. ಒವ್ವೆ ಕರ್ಮದ ಪುದೆ ಅನುಭವ ಆಯೆರೆ ಬಲ್ಲಿ. ಒವ್ವೆ ಪ್ರಕಾರದ ಕೊಳಕು ಪಂಡ ಕೆಟ್ಟತನ ಪಂಡ ಮಾಯದ ವೈಬ್ರೇಷನ್ ಟಚ್ ಮಲ್ಪುನಂಚಿನ ಟಚ್ ಮಲ್ಪೆರೆ ಬಲ್ಲಿ. ಆತ್ಮನ ಬಲಹೀನತೆರ್ದ್ ಮಾಯೆ ಜನ್ಮ ತಾಳುಂಡು. ಬಲಹೀನತೆನ್ ಸಮಾಪ್ತಿ ಮಲ್ಪುನ ಸಾಧನವಾದುಂಡು. ಪ್ರತಿದಿನತ ಮುರಳಿ ಇಂದುವೇ ಶಕ್ತಿಶಾಲಿ ತಾಜಾ ಭೋಜನವಾದುಂಡು. ಮನನ ಶಕ್ತಿದ ಮುಖಾಂತರ ಈ ಭೋಜನನು ಜೀರ್ಣ ಮಲ್ತೊನ್ನಗ ಮಾಯದ ಕೊಳಕರ್ದ್ ಸುರಕ್ಷಿತ ಆದ್ ಬುಡ್ಪೆರ್. ಸ್ಲೋಗನ್ ಸಫಲತೆದ ಕೀಲಿಕೈ ಮುಖಾಂತರ ಸರ್ವ ಖಜಾನೆಯನ್ನು ಸಫಲತೆ ಮಲ್ಪುನನೇ ಮಹಾದಾನಿ ಆದುಂಡು. ಅಚ್ಚಾ ಓಂ ಶಾಂತಿ.